ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರ್ ಮಾತಿರಲ್ಲ ಸೌಕೆಲ್ಲರ್ ಬಂದು ಇನ್ನೊಂದು ಲೇಯರ್ ಪೂರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರ. ಬೇಗ ಪೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇಂಕುಲಿನಿ ಶೃಂಗೇರಿ ಬಿದಾರ್ದ 8 ಗಂಟೆ ತಾಂಡು 5 ಗಂಟೆ ಆಂಡ್ ಶೃಂಗೇರಿ ದಯಪಂಡ ಜಿಯಾನ್ ಬರೆಪಾರುಂಡು ಅಂಚಾದ ಪಿದಾಡಿ ಐನಿ ದೇವಸ್ಥಾನ ಎಂಕುಲು ಎಲ್ಲ ಪೋಪುನು ಇನಿ ಎಂಕುಲು ರೂಮ್ ಮಲ್ತದು ಹಾಲ್ಟ್ ಆಪ ದಯಪಂಡ ಕಾಂಡ ಮುಲ್ಪೋರ್ದು ಬೇಗ ಪಾರ ಬಂಗ ಆಪುಂಡು. ಐಕೋಸ್ಕರ ಇನಿ ಒಂಜಿ ದಿನ ದುಂಬೆ ಪೋದು ಹಾಲ್ಟ್ ಆಪ ಪಂದು ಪ್ಲಾನ್ ಉಂಡು. ಪಂಡ ಒಂತ ತಿರ್ಗಾರ್ಲ ತಿಕ್ಕೊಂಡು ಒಂತ ಅಲ್ಪ ಆರಾಮ್ ಮಲ್ಪರ್ಲ ಆಪುಂಡು. ಒಂದು ಬೇಗ ಪೋಪುನು ಅರ್ಜೆಂಟ್ ಪೂರ ಬೊಚ್ಚಿ ಪಂದು ಪೂರ ಫ್ಯಾಮಿಲಿ ಒಟ್ಟಿಗೆ ಆದ ಪೋನ ಖುಷಿಲ ಆಪುಂಡು. ಬೊಕ್ಕ ಉಲ್ಪಲ ಉಂತುನಲ ಖುಷಿ ಆಪುಂಡತೆ ಐಕೋಸ್ಕರ ಇಂಚ ಪ್ಲಾನ್ ಮಲ್ತನೆ ಎಂಕುಲು. ಇಜಿನ ಪೋದು ಬರ್ಪುನದಲ್ಲ ತೊಂದರೆ ಇತ್ತಿಜಿ ಪೋತೋಲಿ ಎಂಕ್ಲೆ ಒಂಜಿ ದಿನ ಪೋದು ಬರ್ಲ ಆಪುಂಡು. ಅರ್ಜೆಂಟ್ ಬೊಚ್ಚಿ ಪಂದು ದುಮ್ನಾನಿ ಪಿದಾಡ್ನಿ ಜಿಯಾನ್ಲ ರೆಡಿ ಆತೆ ಜಿಯಾನನ್ನು ಬರೆಪಾರ ಶೃಂಗೇರಿ ಶಾರದಾಂಬೆನ ದೇವಸ್ಥಾನ ನೋಡಿ ಬರೆಪಾವಡತೆ ಬರೆಪಾಂಡ ಎಡ್ಡೆಗೆ ಐಕೋಸ್ಕರ ಇಂಕೋಲು ಬೊಕ್ಕ ಬೊಂಬಾಯಿ ಪೋಂಡ ಆಪುಜಿ ಅಂಚ ಇತ್ತೆ ಪಿದಾಡ್ನಿ ಇತ್ತೆ ಪೂರ ರೆಡಿ ಆತ ಇಂಕ್ಲ ಲಗೇಜ್ ಪೂರ ರೆಡಿ ಆತಂತ ಜಪವನಿಗ್ಲೇಗೆ ಪ್ಯಾಕ್ ಮಲ್ತು ದೀತ ಒಂದು ಎಂಕಲ್ನ ಮಾತುಂಡು ಆಂಟಿನಲ್ಲುಂಡು ನೆಟ್ ಆಶಾನಕ ಪೂರ ನನ ಬರೋಡು ಜಿಯಾನಿಗೆ ಒಂಜಿ ಅಂಗಿ ಬಾರ್ದು ಬಿಟ್ಟೆ ಅಲ್ಲ ಒಂಜಿ ಕಾರ್ದ ಶೂದೆ ಎತ್ತದು ಕುಲ್ದೆ ಆಯ್ತು ಶೂತಾವು ಶೂತ ಬರ್ಚಿ ದೆಪ್ಪುನು ಬರ್ಚಿ ಲಗೇಜ್ ಪೂರ ಪ್ಯಾಕ್ ಮಲ್ಪನ ವೀಡಿಯೋ ಮಲ್ತಿದ್ವಿ ದಾದ ಪಂಡ ಒಂಜಿ ದಿನಕ್ಕೆ ಹೋಪುನು ತಲೆ ಹೆಚ್ಚ ಡ್ರೆಸ್ ಬತ್ತೊಂದಿಜ ಒಂದೊಂದು ಜೊತೆ ಮಾತ್ರ ಬತ್ತೊಂದನು ಎಲ್ಲ ಪೂರ ಪಾಡ್ನ ಡ್ರೆಸ್ ಐಕೋಸ್ಕರ ಅವು ಪೂರ ವೀಡಿಯೋ ಮಲ್ಪರ ಪೋಯ್ಜಿ ತೂಕ ನನ್ನ ಇನಿ ರೂಮು ಪೋನೆಟ ಏತು ವೀಡಿಯೋ ಆಪುನಾತ್ ಮಲ್ಪೆ ಎಲ್ಲದ ವೀಡಿಯೋ ಎಲ್ಲ ಮಲ್ಪೆ ನಾನು ಬಲೆ ನನ್ನ ಫೋನ ತಿಕ್ಕುವೆ ಶೃಂಗೇರಿ ಪಿದಾಡಿ ಪೂರ ಚೆನ್ನಾಗಿ ಗಾಂಡಿರ್ಕೊಂಡೊಂದಿರು ಓರಿಗ ಬಾತಿರ್ಜಿರಿತ್ತೆ ನನ್ನ ರೆಡ್ ಚಾನಲ್ ಕಾರ್ಲರ್ದು ಎಲ್ಲ ತೊಂಬ ಅರುಣ್ ಎಂಕ್ಲಿಗೆ ಅಂಚ 4 ಗಂಟೆ ಬಂದು 6 ಗಂಟೆ ಪಿದಾಡಿನಾಗ ಬಸ್ಸಲ್ಲಿ ಇಚ್ಚಿದೆ ಪಿದಾಡಿನಾಗ ನನ್ನ ತುಂಬೋದು ನನ್ನ ತುಂಬೋನಾಗ ಏನು ಆಪುಂಡು ಉಂಟು ಬಸ್ಸದ ಅಂಚ ಬೇಡ ಬೋದೆ ಎತ್ತಿನಿಟ್ಟಲ್ಲ ಬಸ್ ದಿಕ್ಕಾರ ಬಲ್ಲಿ ಅಂಚ ಕಾರ್ಲಾಕೋದು ಇಂದು ಪೋಪುನುಂಡು ರಾತ್ರಿ ಹಾಲ್ಟ್ ಆಪುನಲ್ಲಿ ಉಂಟು ವ್ಯವಸ್ಥೆ ಅಂಚ ಅದು ರಗಾಲಿಚ್ಚಿ ಟೆನ್ಷನ್ ಇಚ್ಚಿ ಒಂದು ಆರಾಮ್ ಮಲ್ಬೋದು ಇಚ್ಚಿನ ಅರ್ಜೆಂಟ್ ದೇವರೇ ತೂದು ದರ್ಶನ ಮತ್ತು ಬಲ್ದ ಮತ್ತೆಲೆ ಕಾಪುದು ಅದಕ್ಕೆ ಇನ್ನೊಂದು ರೆಸ್ಟ್ ಮತ್ತು ಕಾಣ ಬೇಗ ಹೋಗಿ ದರ್ಶನ ಮಲ್ಬೋದು ದೇವರನ್ನ ಹಾಕೊಂಡು ಬೊಕ್ಕ ತಿಕ್ಕುವೆ ನಂಚು ಕಾಕಳ ಕಾಸಾಯ ಗಂಟೆ ಏನು ಕರೀನು ಪೂರ ಮೇಲ್ ನೋಡ್ತೀರ ಆಂಟಿ ನಿಲ್ಕುವೇರು ಅನ್ಕೊಂಡು ಆಸೆ ಆಯ್ ಬಂದು ಆಸೆ ಶೀತನ ಪೂರಲ್ಲ ಪೂರ ಒಟ್ಟಿಗೆ ಅದು ಹೋಗ್ತೀನಿ ನನ್ನ 1 ಗಂಟೆ ಇಲ್ಲ ಅಲ್ಲದೆ ನನ್ನ 1.5 ಗಂಟೆ ಹೆಚ್ಚ ಬಣ್ಣ ಸ್ವಲ್ಪ ಉಂಟಾಡು ಪೂರ ಫೋನ್ನಾಗ ಚಿನ್ನ ಬೇಗ ಎತ್ತೋಲಿ ನನ್ನ ಹೈವೇ ಇತ್ತಪ್ಪ ನನ್ನ ಫೋನಾಗ ತಿಕ್ಕುವೆ ಫೋನ ಕಂಡ ರಸ್ತೆ ಇದೆ ನನ್ನ ತಿಕ್ಕ ಏನಾಗ್ತದೆ ಇಲ್ಲ ಅಂತ ಗೊತ್ತಾಗ್ತದೆ ತಿಕ್ಕ ವಾಹನ ಕಮ್ಮಿಂಡ ಅನ್ನದೆ ಟೂರ ಬಾರಿ ಇಂಟ್ರೆಸ್ಟ್ ಇತ್ತು ಹೆಚ್ಚಿ ಕೋಡೆ ಮಕ್ಕಳು ಪೂರ ಪನ್ನಾಗ ಎಂಚ ಉಂಡೊಂದು
ಮುಲ್ಪ ಲೈಟ್ ಕೂಡ ಪಾಲಿಚ್ಚಾರೆ ಬೊಂಬೈ ಬೋನ ಬಿಕ್ಕುಳಲ್ಲಿ ಅಬ್ಬಿ ಎಂಕುಲು ಬತ್ತಿನ ಕುದುರೆ ಮುಖ ಲಾಸ್ಟ್ಗೆ ಫಾರ್ ಇತ್ತು ನಾವು ನನ್ನಲ್ಲ 20 ಕಿಲೋಮೀಟರ್ ದುಂಬುಗು 20 ಕಿಲೋಮೀಟರ್ ದುಂಬು ಎಂಕ್ಲೆಗ್ ಫಾರ್ ಇತ್ತು ಎಂಕುಲ ಇನ್ ಕಡತ್ತದ ಬತ್ತದ ರಾಮದೇವರನ ರಸ್ತೆ ಬೋಡ್ರನೆ ಮುಚ್ಚಿತ್ತೆ ನನ್ನ ಪಿರ ಫಾರ್ ಉಂಡು 20 ಕಿಲೋಮೀಟರ್ 20 ಕಿಲೋಮೀಟರ್ ಕೂಡ ಬೋಡು ಜಿನ್ನ ಪಪ್ಪಗಂತ ಸಾಕಾಂಡ ಚಡವು ಓದಿಯರೇನೆ ಇಂಗು ರಾತ್ರಿ ಪಿದಡ್ದಂಡ ಅಂಚ ಬೆದ್ರಾಡ್ಲ ಕಾರ್ಲ ಆದಿಪ್ಪು ಕಾರ್ಲ ಇತ ಪಿರ ಪೋಪುನ ಲೆಕ್ಕ ಮಾಡೊಂದಿಲ್ಲ ನನ್ನ ಎತ್ತಿದರ ಫೋಡೊಂದು ನನ್ನ ಪೋದು ಎಂಕ್ಲೆ ರೂಮ್ ಪೂರ ನಾಡೋಡು ಅಂಚ ಕೈಕಾರ್ ಪೂರ ಬಚ್ಚಿದು ಪೋತನಿತ್ತು ಚೂರಿ ಅಲ್ಪ ಏರ್ಲ ಎತ್ತಿಜ್ಜೇರು ಕೇಂದ್ರಲ್ಲ ಅಂಚಾದು ಬಂಗಾಯಿನಿ ಅಲ್ಪ ಎಲ್ಲ ಗೊತ್ತಿತ್ತು ನಾಕ್ಲಿ ಇತ್ತಿದ್ದು ಬೇರೆ ನೀತು ಬಂಗಾಗಿದ್ದಂಡು ಅಂಚ ಆ ಫ್ರೆಂಡ್ಸ್ ನನ್ನ ಜಿಯನ್ನ ಪಪ್ಪ ಕೊಂಚ ಚಾ ಕೊರಿಯ ಚಾ ಪತ್ತೊಂಡ್ರನ್ ಪದ ತಿತ್ತಿರಂಚಾರೆ ಚಾ ಒಂಜಿ ಪತ್ತೊಂದ ನಿಂಕುಲು ಅದು ಚಾ ಗಡಿ ಬೋಡ ಗಾಳಿ ಬೋಡ್ನಾಗ ಅಂಚ ಇತ್ತೆ ಏನಂದೆ ಗೊತ್ತಾಗುಸಿ ಎಂಕ್ಲೆ ಮಂಡೆಗೆ ಹೋಗುಸಿ ಏನ ಮಲ್ಪನೊಂದು ಧರ್ಮ ಇದೆ ಮುಟ ಬತ್ತಲೆ ಕಾಂಡೆಂಕ್ಲೆ ಲಾಯ್ಕಾಪುಂಡು ಮಾರ್ಗ ತೂನ ಪೋಡ್ಗೆ ಅವಳು ಎದುರ್ಕೊಳ್ತುನಟ ಅಂದು ಎದುರ್ಕೊಳ್ತು ನಾಕ್ಲೆ ಮುಂದ್ ಮಾರ್ಗದ ಸೈಡ್ ಬರೇ ಪುರ ತೂನ ಜೀವ ಬಾಯಿ ಬಸ್ಲೆ ಕಾಬಿಟ್ಟು ಆ ಸೈಡ್ ಲಾಯ್ಕ ಆಪುಂಗೆ ಅಕಿರ ಆಡ್ಕೊಳ್ಳೊಂದೋಲು ಲಾಯ್ಕ ಅಂದೆ ದಾನೆ ಇಂಕ್ಲೆ ಮುಲ್ ಜೀವ ಬಾಯಿಗೆ ಬರೋದು ಇದು ಫುಲ್ ಆ ಫ್ರೆಂಡ್ಸ್ ನಾನು ಒಂಚೂರು ಬೊಕ್ಕ ತಿಕ್ಕುವೆ ಎಂಗು ಶೃಂಗೇರಿ ಬತ್ತ ಮುಟ್ಟ್ಯ 11 ಗಂಟೆ ಆ್ಯಂಡ್ ರೋಡ್ ಪೂರ ಮಿಸ್ ಆದ ಎಂಕುಲು ಓಡೋಡಬಹುದು ಇಂಚ ಬತ್ತಾನು ಆರಾಮಡು ಕುಲ್ದು ಪನ್ಪನಿಕ್ಲೆ ಬೊಕ್ಕದಾದ ಪಂಡ ಇತ್ತ ರೂಮ್ ನಾಡ್ನ ಒಂಜಿ ಕೆಲಸ ಉಂಡು ಪೂರ ರೂಮ್ ಬಂದುಂಡಿಗೆ ಒಲ್ಲ ತಿಕ್ಕೊಂದಿಜ್ಜಿ ಬಂದುಂಟು ಅನ್ನೊಂದುಲ್ಲೇರಿತ ಒಂಜಿ ಕಡೆ ಅನ್ನಪೂರ್ಣ ಹೋಟೆಲ್ ಉಂಡು ಅಲ್ಪ ಉಂಟದ ಎಟ್ಲೀಸ್ಟ್ ವನಸಂಡಲ್ಲಿ ತಿಕ್ಕಂಡ ಯಾವ ಒಂದು ಅಂಚ ವನಸ ಒಂಜಿ ತಿಕ್ಕಂಡ ಒಂದು ಟೆನ್ಷನ್ ಒಂಜಿ ಕಡಿಮೆ ಆಪುನು ಬೊಕ್ಕ ನನ್ನ ತೂಪುನು ಜೆಪ್ಪರ ಹೋಲ್ ತಿಕ್ಕೊಂಡು ರೂಮು ಬಂದು ಮಸ್ತ್ ಸಾಕಾಗ್ತಾನೆ ಇಂಗ್ಲೇಗಿನಿ ಅದೇ ಆಂಟಿ ಸಾಕಾತಿಜೆ 20 ಕಿಲೋಮೀಟರ್ ತುಂಬು 20 ಕಿಲೋಮೀಟರ್ ಅಪಾರ ಇಲ್ಲ 20 ಕಿಲೋಮೀಟರ್ ಬರ್ರೆ ಎಂಕ್ಲೆ ವೇಸ್ಟ್ ಆಯ್ನಿ ಒಂದೊಂದು 2 ಗಂಟೆ ಟೈಮ್ ವೇಸ್ಟ್ ಆಡ್ನಿಕ್ಲೆಗ್ ಅನ್ಸದು ಈತು ಕೊಡ್ತಾಯಿ ನಿಜ ನಿಂಗ್ಲಂತ ಬೇಗ ಬೈದುವ ಆ ಫ್ರೆಂಡ್ಸ್ ನಾನು ರೂಮ್ ಹೋಗ್ಬೋದು ಆರಾಮ್ ಹುಡ್ಕೊಂತ ಪಾತಿರ್ವೆ ಪಡಲ್ಲ ಒಂದೊಂದು ಜೋರು ಜಿಯಲ್ಲ ಜೀದೆ ಕಾರ್ಡ್ ಜಿತ್ತೆ ಕಾರ್ ಪೂರ ಬೇನೆ ಲಕ್ಕಂಡ ಐಕಾಯನ್ ಉದ್ದೋ ಜಬಡಾಯನಿ ಸೀಟೆಡ್ ಅಂಚ ನಾ ರೂಮ್ ಹೋಗ್ಬೇಕಂತ ತಿಕ್ಕುವ ರೂಮ್ ತಿಕ್ಕಂಡ ರೂಮ್ ಹೋಗ್ಪ ಜಿನ್ನ ಗೊತ್ತು ಜೀನ ಹಾಕೊಂಡು ಎಂಕುಲು ರೂಮ್ ನಾಡೊಂದು ಮಸ್ತ್ ದೂರ ಬತ್ತ ಒಲ್ಪಲ ರೂಮ್ ಒಂಜಿ ಎಂಕ್ಲೆ ತಿಕ್ಕರಕ್ಕೆ ಏನೊಂದು ಎತ್ತಿಜಿ ಇತ್ತ ಪೂರ ಗಾಡಿ ಇರ್ಜಾತದ ಪಿತಾಯಿ ಉಂತುದೇರು ದಯ ಪಂಡ ಪೂರ ಜನಕ್ಕಳ ಕೈಕಾರ್ ಪೂರ ಬೇನೆ ಲಕ್ಕದ ಪೋದು ಇತ್ತಂಡು ಕುಲ್ಲುದೆ ಗಾಡಿ ಇಡೀ ದಿನ ಗಾಡಿಡೆ ಕುಲ್ಲೊಂದಿತ್ತತೆ ಅಂಚ ಬೊಕ್ಕ ಜಿಯನ್ನ ಪುಪ್ಪಲ ಅಕ್ಷಿತನ ಹಸ್ಬೆಂಡ್ ಲಾಕಲು ರೂಮ್ದ ಪಾತೆರ್ರನ್ನು ಪೋತೇರು ಆಪುಂಡ ತೂಕ ರೂಮ್ ಮುಂದು ಬೊಕ್ಕ ಎಂಕ್ಲೆಗ್ ಅಲ್ಪಲ ತಿಕ್ಕೀಜಿ ಅಕ್ಕಲ್ಲ ಪಿರಾನೆ ಬತ್ತೇರು ಓಲ್ ಕೇಂಡಲ ರೂಮು ಇಜ್ಜಿ ಬೊಕ್ಕ ರೇಟ್ ಜಾಸ್ತಿ ಅವು ಒಂಡಲೊಂಜಿ ಬರೀ ಸೈಡ್ ದೀಂಡಲ ಬೊಕ್ಕ ಕೆಲವು ರೂಮ್ಡು ಏತ್ ಬೆಲ್ ಮಲ್ತಂಡಲ ಬಾಕಿಲೆ ದಿಪ್ಪೇದಿಜೇರು ಪಿದಾಯ ಬರ್ಪೇದಿಜೇರು ಏರ್ಲ ಅಂಚ ಎಂಕ್ಲೆ ಮಸ್ತ್ ಪ್ರಾಬ್ಲಮ್ ಆಂಡ್ ಜಿಯಾನ್ ಜೆಪಡದಿತ್ತೆ ಅಂಚ ಯಾನು ಗಾಡಿಡ ಕುಲೋಂದೆ ಯಾನ್ ಮಾತ್ರ ಪಿದಾಯ ಬೇಯ್ಜಿ ಶೃಂಗೇರಿಗೆ ಅಲ್ಪ ಕೈತಲ್ ಒಲ್ಪಲ ರೂಮ್ ಪಕ್ಕುವ ತಿಕ್ಕುಲೆ ಕನಿತಿಜಿ ಎಂಕ್ಲೆ ಮಾತ್ರ ಪೂರ ಜನಕ್ಲು ಒಂಜಿ ಕಡೆ ಸಾಕಾತನು ಒಂಜಿ ಕಡೆ ಬಡವುಲ ಒಂದಿತ್ತಂಡು ಇತ್ತು ಒಂದು ಈನ ಮಲ್ಪುನು ಪೂರ ಪಾತೆರೊಂದುಲ್ಲೇರು ರೂಮ್ ನಿಮಿ ತಿಕ್ಕಿಜಿಂಡೆ ಈನ ಮಲ್ಪುನು ಕಾಂಡೆಗ್ಲ ಬಂಗ ಆಪುಂಡು ಮೀಯಾರ ಡ್ರೆಸ್ ಚೇಂಜ್ ಮಲ್ಪರ ಪೂರ ಅಂದ್ ಬೊಕ್ಕ ಜೆಪ್ಪರಂಡ ಎಟ್ಲೀಸ್ಟ್ ಗಾಡಿ ದಂಡಲ ಒಂಜಿ ಅಡ್ಜಸ್ಟ್ ಮಲ್ತು ಜೆಪ್ಪೊಲಿ ಆಂಡ ಕಾಂಡೆ ಪಿದಣ್ಣ ಪೂರ ಉಂಡತ ಅವು ಮಸ್ತ್ ರಗಲೆ ಆಪುಂಡು ಬಂದು
ವನಸು ಒಂಜಿ ಎಂಕ್ಲೆ ಕೊಲ್ಪನ ತಿಕ್ಕಂಡು ಐನೊಂಜಿದೆ ತೊಂಡೆ ಎಂಕುಲು ನಾನು ಐನ್ಲ ಬುಂಡ ಅವಲ ಇಜ್ಜಿ ಪಂದ ಒಂಜಿದೆ ತೊಂಡ ವನಸು ಎಂಚಾನ್ ರೂಮ್ ಎಲ್ಲಿ ಆಡತಾ ಇಂಗುಲಿಚ್ಚ ಬತ್ತು ಮುಟ್ಟೆ ಇಲ್ಲ ಸಾಕು ಸಾಕಾಂಡು ರೂಮ್ ನಾಡ್ದೆ ಸಾಕಾಡು ಬತ್ತದು ಬನ್ನಗ ರೂಮ್ ನಾಡ್ರೊಂಜಿ 2 ಗಂಟೆ ಕುಲ್ದಿತ್ತಂಡ ಅನ್ನ ಓಲ್ಲ ರೂಮ್ ಇಜ್ಜಿ ರೂಮ್ ಉಂಡು 2 ಜನ చెప్పారా 4 ಜನ చెప్పారా ಬಂದ್ಪೇರು ಒಂದೇ ಸಾರಾಗಿ ಎಂಕ್ಲ ಅದ ರೇಟ್ ಮಸ್ತ್ ರೇಟ್ ದಾಲ ಫೆಸಿಲಿಟಿ ಇಜ್ಜಿ ಕಾಲೇಜ್ ಬೆಚನಿ ತಿಕ್ಕೊಂಡು ಬಂದು ಮಾತ್ರ ಬೊಕ್ಕ ರೂಮ್ ತುಜಪ್ಪದ ಎಂಕಲ್ ಎಂಚ ಉಂಡು ರೂಮ್ ಬಂದು ಒಂಜಿ ಸಾರ ಕೊರ್ನ ಬಂಜಿಸು ಬರ್ಪುಣಿ ತೆಲ್ಯ ರೂಮು ಅದ ಒಂಜಿ ಸಾರ ಕೊರ್ನ ಬಂಜಿಸು ಬರ್ಪುಣಿ ದಾದಾ ಅನ್ಪುಣಿ ಎಂಕ್ಲೆ ಬೊಕ್ಕ ಬೇತೆ ಚಾಯ್ಸ್ ಇಜ್ಜಿ ಜಿಯಾನ್ ಎಡ್ಡೆಡ್ ಜೆತ್ತೆ ಗಾಡಿ ಇತ್ತೆ ತಿರ್ಗೊಂದುಲ್ಲೆ ಮೊಬೈಲ್ ಪತ್ತೊಂದು ಇನ್ನೊಂಜಿ ರೂಮ್ ಬೆಡ್ರೂಮ್ ನೆಟ್ಟು ಎಂಚ ಉಂಡು ರೂಮು ರೂಮ್ ಸೂಪರ್ ಉಂಡಿಗೆ ಪೊಪ್ಪ ಜೆತ್ತದಾಂಡ್ ಟೆಂಕುಲು చెప్పారా ಎಂಕಲ್ನ ಪೂರ ಬ್ಯಾಗ್ ಪೂರ ನೆಟ್ಟದೀತ ಎಂದಿತ್ತ ಒಂಜಿ ರೂಮ್ ಮಲ್ಲೊಡ್ ತಿಕ್ಕಂಡು ಇಟ್ಟೆ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಹಾಕೊಂಡು ಬಂದು ಒಂದು ಪೂರ ಉಲ್ಟನೆ ಬಟ್ ಎಲ್ಲಿನ ಊಲ ಆಯ್ಲಿ ಇಜ್ಜಿ ಕಮ್ಮ ರೂಮ್ ತಿಕ್ಕಿನೇನೆ ಬಂಗ ನೋಡಿ ಎಂಕುಲು ಗಾಡಿಡೆ ಕುಲ್ಲೋಡ ಒಂದು ಅಂಚ ದಾದನ ಪುಣ್ಯ ರೂಮು ತಿಕ್ಕಂಡು ಮನಸ್ಸು ಸರಿ ಇಜ್ಜಿ ಆಂಡ ದಾದ ಅನ್ಪುನು ಕಾಂಡ ದೇವಸ್ಥಾನ ಬೇಗ ಪೋಡತ ಅಂಚಾದ ಎಂಕುಲು ರೂಮ್ ಮಲ್ತನು ಬೊಕೊಂತೆ ಎಂಜಾಯ್ ಮಲ್ಪೋಲಿಂದ ಅವು ಪೂರ ಉಲ್ಟಾಣೆ ಬನ್ನಗನೆ ಲೇಟಾಂಡು ಗಂಟೆ ಮುಂಜಾನೆ ಕರಿಂಡು ಅಂಚಾದ మన ಚಿಕ್ಕುನು ಕಾಣ ಬೇಗಲಕ್ಕ ದೇವಸ್ಥಾನ ಅಂಚ ಒಕ್ಕ ಏರ್ಲ ರಾತ್ರಿ ಬರ್ಪುನಾಕ್ಲೆಗೆ ಅಂತ ಅನ್ಕೊಂಡು ಒಂದು ಬೇಗನೆ ಬಲಿ ರಾತ್ರಿ ಬಿಗ್ಲಿಗೆ ಶೃಂಗೇರಿ ಬರ್ಪುನಾಕ್ಲೆ ಅಮ್ಮನ ಸೌಂಡ್ ಜೋರ್ಗೆ ರಾತ್ರಿ ಎಲ್ಲ ಶೃಂಗೇರಿ ಬರ್ಪುನಾಕ್ಲಿಕ್ಕೆ ಅಂತ ಬೇಗನೆ ಬಲಿ ದಯಪಂಡ ಲೇಟ್ ಬರ್ತಲ್ಲ ರೂಮಿಂದ ರೇಟ್ಲ ಜಾಸ್ತಿ ಆಗ್ಬೋದು ಒಕ್ಕ ನಮ್ಮ ಕೂಡ ಇಲ್ಲಿಗ ರೂಮ್ನ ನಾಡ್ರ ಪೂಜಿ ರಾತ್ರಿ ಅಂಚ ಒಕ್ಕ ರಸ್ತೆದ ಬರೋಡ್ಬಂಡ ಮಸ್ತ್ ಡೇಂಜರ್ ಪ್ಲೇಸ್ ಬನ್ನೊಲಿ ಕುದುರೆಮುಖಪುರ ರೋಡ್ ಉಂಡತ ಮಸ್ತ್ ಡೇಂಜರ್ ರೋಡ್ ಯಾನಂತೂ ವೀಡಿಯೋ ಮಲ್ಪ ನಾನು ಮನ್ಪಂಡ ಕುಲೋಂದು ಬೊಕ್ಕ ದಾದ ಬಂಡ ಇಂಕ್ ಪೋಡಿಗೆ ಅವ್ನು ಇತ್ತೇನೆ ಅಂಚಿರಡು ಇಂಚಿರದು ಪೂರ ತೂನಾಗ ಅಂಚಂಗೆ ವೀಡಿಯೋ ಮಲ್ಪಂದೆ ಪೋಯ್ಜಿ ಬೊಕ್ಕ ಇಂಕ ಲಗೇಜ್ ಎಲ್ಲ ಜಾಸ್ತಿ ಆನೆ ಚಾನಲ್ ಎಂಕು ಜಾಸ್ತಿ ಆನೆ ಬರ್ತದೆ ಅಂಚಾದು ಜಪ್ಪರ ಪೋಯರು ಕುಲ್ಲ ಜಪ್ಪು ನಾನು ಕಾಣಿ ಬೇಗ ಲಕ್ಕೊಡು 6 ಗಂಟೆ 7 ಗಂಟೆ ಉಂಟ ಮಾತ್ರೆಗೆ ಬೆಚ್ಚನೀರು ಅದಕ್ಕೋಸ್ಕರ ಬೇಗ ಲಕ್ಕೊಡು ಅದರ ದೇವಸ್ಥಾನ ಗೋಪುರ ವೀಡಿಯೋ ಮಲ್ಪೆ ತೂಕ ನೆಟ್ಟೆ ಗೊತ್ತಾಗ್ಬೋದು ಈ ನೆಕ್ಸ್ಟ್ ವೀಡಿಯೋ ಇಟ್ಲೆ ಚಪ್ಪವೆ ಇಲ್ಲಿ ಕಾಲು ರೂಮ್ದಂತ ಚಪ್ಪಾರ ಇಟ್ಲೆ ವೀಡಿಯೋ ಅದೇ ನಮ್ಮೊಂದು ಬೇಗ ಕರೆಕ್ಟ್ ಆಗ್ತದೆ ಒಂಜೆ ರೂಮ್ ತಿಕ್ಕೊಂಡು ನಿಂತ ಮಾತೆಲ್ಲ ಒಂಜೆ ರೂಮ್ ಇಪ್ಪಡೆ ಪೂರ ಮಾತೆಲ್ಲ ಕೂಡ ಬರಿ ರೂಮ್ ಪೋಡು ಅಂಚ ಫ್ರೆಂಡ್ಸ್ ನಾನು ಇಂಥ ವೀಡಿಯೋ ಡಿಟೇಲ್ ಮಾಡ್ಬೋದು ನೆಕ್ಸ್ಟ್ ವೀಡಿಯೋ ಒಂಜಿ ವೀಡಿಯೋ ಇಷ್ಟ ಲೈಕ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ